ಕಟ್ಟೆ ಗ್ರಾಮದ ಮರೆತ ಪರ ಹುಡುಜೆ ಅಂಚನೆ ಲೆಚ್ಚರ್ಲ ತಾವುಡು ಊರ ಬಾರಿ ಹಿರಿಯ ಕರ್ತವ್ಯ ಮಂತು ಕಟ್ಟ ಪರ ಹುಡುಜಿ ಉಂತಾಯಿನ ಮಾನ್ಯನ ಮಿತ್ತಿ ಅರೆಗಳಿಗೆ ಜೋಗ ಬರ್ಪಾದಿ ನೆಕ್ಕಾರ್ಲದ ತಾವುಡು ಒರಿ ದೈವನೆತ್ತರ ಪುದರ್ ಎನ್ ವಿ ವ್ಯಾಸ ಪಂತ್ ನೆಕ್ಕರ್ಲ ವೇದವ್ಯಾಸ ಅಂತ ಫುಲ್ ಪುದರ್ ಎಂಕಲ ಇಲ್ಲಡದ ಪುದರ್ ನೆಕ್ಕರ್ಲ ಅಂದೆ ಎಂಕಲ ಸುಮಾರು ಎಳಪನ ಇಸೀಕ ಏನಾಗ ಈ ಎಡಪಡಿತಾಯಿನ ಜಾಗ ಈ ದೈವದ ಸ್ಥಾನ ಇಪ್ಪಣ ಅಲ್ಪದು ಜಾಗ ದೆತ್ತೊಂಡಿರೋದು ಬುಕ್ ಎಂಕ್ಲಿಗೆ ಒಂದು ಉಪದ್ರ ಜಾಸ್ತಿ ತೋಜದು ಸುರಂಡು ಈ ನೆತ್ತರ ಮುಗ್ಲಿ ದೈವ ದುಂಬುಡು ಪ್ರಾಕಡು ಬಾರಿ ಗೌಜಿಟ್ಟು ನೇಮ ಪುರ ಅವೊಂದಿತ್ತನಿಗೆ ಐತುಕ ಉಂತು ತೋಜಿ 14 ವರ್ಷಡು ಅವೊಂದಿಜ್ಜಾನು ಅಂಚ ಬುಕ್ ಎನ್ನ ಪಪ್ಪ ಬಲಿಮದಿತ್ತು ತೂತು ಒಂದು ಆವಡು ಪಂಡದು ಅಂಚ ಆರ್ನ ಸ್ವಂತ ಖರ್ಚಿದು ಈ ದೈವಸ್ಥಾನ ಕಟ್ಟದು ಅವು ಸುಮಾರು 71 ಇಸ್ವಿದ ಬುಕ್ ನಮ್ಮೊಂದು ಬತ್ತ ಕಟ್ಟೆ ಕಟ್ಟದು ಐತುಕ 93 ವರ್ಷಕ್ಕೈನ ಕಂಪ್ಲೀಟ್ ಈ ನೆತ್ತೆರ ಮುಗುಲಿನ ದೈವಸ್ಥಾನ ಕಟ್ಟೆ ಪುರ ಆತು ಬ್ರಹ್ಮಕಲಶ ಆತು ಕುಂಟೂರು ತಂತ್ರಲೇಟ ಬ್ರಹ್ಮಕಲಶ ಮನ್ಪತ್ತು ಐದು ಬುಕ್ ಪ್ರತಿ ವರ್ಷ ನೇಮ ಕೊಡುವುದಿಲ್ಲ 93 ಬುಕ್ ಜನಕ್ಲೆಡ ದುಡ್ಡು ಕೇಂದ್ರ ಪೋಪುಜಿ ಕೊರ್ನೇನೆ ಎಂಕ್ಲು ದೆತ್ತೋನು ಆ ರೀತಿ ನಡತೊಂದುಂಡು ವರ್ಷ ಪೊರ್ಲುಡು ನಡತೊಂದುಂಡು ಈ ರಾತ್ರಿ ಭಂಡಾರ ದೆತ್ತದು ಮೂಲ ಐನ ದೈವಳುಳ್ಳು ಅವು ದೆತ್ತದು ಫಸ್ಟ್ಗೆ ಬಿರುಮೇರ್ನ ನೇಮ ಹಾಕೊಂಡು ಬಿರುಮೇರ್ನ ನೇಮ ಆಯ್ನೇ ಧೂಮಾವತಿನ ನೇಮ ಹಾಕೊಂಡು ಧೂಮಾವತಿನ ನೇಮ ಆಯ್ನೇ ಕುಂಡಲ ಚಾಮುಂಡನ ಹಾಕೊಂಡು ಈ ಓಲ್ಡ್ ಕಟ್ಟೆ ಟೆಪ್ಪುನಂಜಿನ ದೈವ ಅದು ಸುಮಾರು ಬನೊತ್ತ ಲೆಕ್ಕನೇ ಇಪ್ಪುಣ ಕಟ್ಟೆ ಅಂಚ ಈ ಮೂಜಿ ನೇಮ ಆದ್ದು ಬುಕ್ಕ ವಾಪಸ್ ಮೊಳತ್ತನೆ ಕಾಂಡೆ ಕಾಪಿ ತಿಂಡಿ ಆದ್ದು ಒಂಜಿ ಒಂಬರೆ ಗಂಟೆಗೆ ಆಯ್ನಾಗ ಸಮಯ ಸಾಧಾರಣ ಪಿಲಿ ಚಾಮುಂಡಿ ದೈವ ಒಂದು ಹೊತ್ತು ಅವು ಡ್ರೆಸ್ ಮಲ್ತದು ಪನೀತು ನಾಟ್ಯ ಮಂತದು ಬುಕ್ಕ ಮುಳ್ಪಡ್ತಾವೆ ಪಿಲಿ ಚಾಮುಂಡಿ ಏನಿರ್ತದೆ ಪಿಲಿಟ್ಟು ಕುಲ್ಲುದು ಐಕ್ ಬೊಡಪನ ಪಿಲಿತ ಒಂದೊಂದು ಐಟು ಕುಲ್ಲದಿತ್ತು ಹೊರ ಒಯ್ತದು ಬುಕ್ಕ ನಡತ್ತೊಂದು ಕೂತು ಕಾವು ದೇವಸ್ಥಾನಕ್ಕೆ ಹೋಗೋಣ ಅವಳು ಪ್ರಸಾದ ಸ್ವೀಕಾರ ಅವಳು ಈ ದೈವಗೂ ಈ ಪ್ರಸಾದ ಸ್ವೀಕಾರ ಮಲ್ತದು ವಾಪಸ್ ಬರ್ತದು ನರ್ತನ ಸೇವೆ ಕೊರ್ಕೊಂಡು ನರ್ತನ ಸೇವೆ ಆಯ್ನೇ ಅವಳು ಬ್ರಾಹ್ಮಣ ಸಂತರ್ಪಣೆ ಅವು ನೆಕ್ಕರ್ಲದ ಎಂಕ್ಲ ಇಲ್ಲಲ್ಲ ಹಾಕೊಂಡು ಅಂಚನೆ ಅವು 12 ಗಂಟೆಗೆ ಹಾಕೊಂಡು 1 ಗಂಟೆ ಬುಕ್ಕ ಮೂಳು ದೈವ ನರ್ತನ ಸ್ಥಳತ್ತ ಕೈತಲು ಮಾಲ್ತರಿಲ್ಲ ಸಾರ್ವಜನಿಕರಿಗೆ ಉಣಸ್ಕೊರ್ಪಣ ಯೋಜನೆ ಉಂಡು ಅಂಚ ಸುಮಾರು 10 ವರ್ಷ 93 ಆ ರೀತಿ ನಡತೊಂದು ಬತ್ತೊಂದುಂಡು ಈ ದೈವ ನಮ್ಮನಕ್ಲೆಗ್ ಭಾರಿ ಕೋಡಿಗೆ ತಂಡ ನೀರದ ಬಗ್ಗೆಟ್ ಐತ ಬುಕ್ಕ ಸಂತತಿದ ಬಗ್ಗೆಟ್ ಬರ್ಪಂಚಿತ್ತಿನ ದೋಸಡು ಬತ್ತನೇನು ಪೂರ ಪರಿಹಾರ ಮಂತಂತು ಈ ನೆತ್ತರ ಮುಗ್ಲಿನೇಮು ಪ್ರಧಾನ ದೈವ ಮೂಡು ಒಂದು ಈ 4ನೇ ತಾರೀಕು ತಾನಿ ಮಧ್ಯಾಹ್ನದ ಬುಕ್ಕ ಎಣ್ಣೆ ಕೊರ್ತು ಅವು ನೆಕ್ಕರ್ಲದ ಎನ್ನ ಅಲ್ಪ ತೋಟೊಂಜಿ ಗುವೆಲುಂಡು ಭೂತದ ಗುಂಡಿನ ಇಕ್ಕುದಾರು ಆ ಭೂತದ ಗುಂಡಿಡು ಮೀತು ಬರ್ಪಣನೇ ತೂಯರಕ್ಕೆ ಒಂಜಿ ಜನಕ್ಕಳು ಕಂಡಬಿಟ್ಟು ಸೇರುವರು ದಯಪಂಡ ಆತ ಫೋರ್ಸ್ಡ್ ಬರ್ಪಣ ಉಗ್ರೊಟ್ಟು ಬರ್ಪಣ ಅಂಚ ಆ ರೀತಿ ಬತ್ತನೇನು ತೂಯಿನಾಗ ಅವ್ರು ಫುಲ್ಲು ಜನ ಉಣಸಾಯಿ ಬೆಟ್ಟಿಗೆ ಫುಲ್ಲು ಜನ ಸೇರುವರು ಐದು ಬುಕ್ಕ ಪರಕ್ಕೆ ಒಂದು ಅತಂಡ ಪ್ರಾರ್ಥನೆ ಪಣ್ಣಕ್ಲೆ ಪೂರ ಉಂತದು ಎಡ್ಡ ರೀತಿ ಒಂಜಿ 5:30 ಗಂಟೆ ಮುಟ್ಟು ನಡಪುಂಡು ಆಯಿತು ಕೊಂಚ ಆಜಿ ಗಂಟೆ ಏನಾಗ ವಾಪಸ್ ಭಂಡಾರ ದೆತ್ತದು ಒಳಗೆ ಸೇರೋಣ.
ಮತ್ತು ನೆತ್ತೆರ ಮುಗುಳಿ ದೈವದ ಒಂಜಿ ಸ್ಥಾನ ಆಯ್ನಂಚಿನ ನೆಕ್ಕರ್ಲ ಪಂಡಂಚಿನ ಜಾಗೆಡುಲ್ಲ ಜಾಗೆಡುಲ್ಲ ಇಂದು ಪ್ರತಿ ವರ್ಷಲ ಮುಲ್ಪ ಪೊನ್ನಿ 2021 ಅಲ್ಲ ಫೆಬ್ರವರಿ 3-4 ದಿನ ತಾನೇ ಮುಲ್ಪ ನೆತ್ತೆರ ಮುಗುಳಿ ದೈವಗೂ ಅಂಚನೆ ಪರಿವಾರ ದೈವಗಳಿಗೆ ಮಾತ್ರ ನೇಮ ನಡಪುಂಡು ಮುಲ್ಪ ಒಟ್ಟುಗು 5 ದೈವ ಸಾನ್ನಿಧ್ಯ ಉಂಡು ಅವು ಐಟು ಒಂಜಿ ಬಿರ್ಮೇರು ಸುರುಕು ಬಂಗಾಡಿ ದೈವಂಕು ಪನ್ಪ ಬಂಗಾಡಿ ಉಲ್ಲಾಕ್ಲು ಪನ್ಪ ಬುಕ್ಕೊಂಜಿ ಐಟ್ ಧೂಮಾವತಿ ಜುಮಾದಿ ಅವೆಡ್ದು ಬುಕ್ಕ ಒಂಜಿ ಕುಂಡಾಲ ಚಾಮುಂಡಿ ಮನ್ಮಾಂಜಿ ದೈವ ಅವೆಡ್ದು ಬುಕ್ಕ ಪಿಲಿ ಚಾಮುಂಡಿ ಅವೆಡ್ದು ಬುಕ್ಕ ನೆತ್ತೆರ ಮುಗುಳಿ ಈ 5 ದೈವ ಸಾನ್ನಿಧ್ಯ ಈ ನೆಕ್ಕರ್ಲದ ತಾವು ಸ್ಥಾನಡು ಉಲ್ಲ ಅಂಚ ಒಂದು ಕೋಡೈತೆ ಇರ್ಲಡ್ ಮೂಜಿ ದೈವಲೆನ ನೇಮ ಸಂದಾಯ್ತ ಅದಂಡೆ ಇನ್ನಿ ಕಾಂಡೆ ಸೂರ್ಯೋದಯದ ಬುಕ್ಕ ಮಧ್ಯಾಹ್ನಗ ಮುಟ್ಟ ಪಿಲಿಚಾಮುಂಡಿ ದೈವದ ನೇಮೋತ್ಸವ ನಡ್ತುಂಡು ನನ್ನ ಮಧ್ಯಾಹ್ನದ ಬುಕ್ಕ ಪಂಡ ಉರಿ ಉರ್ದಾಳದ ಸೇವೆ ನೆತ್ತೆರ ಮುಗುಳಿಗಿಂದು ಅಂತ ಐತ ಒಂಜಿ ಉಗರ್ತೆ ಉರಿ ಉರ್ದಾಳದ ಸೇವೆ ಎಂದು ಪಂಡ ಒಂಜಿ ನಡು ಮಧ್ಯಾಹ್ನಗ ಅವು ನೇಮ ಶುರುವಾಪನ ಅಂಚಾದ ನಾನೈತೆ ಒಂಜಿ 3 ಗಂಟೆಗೆ ಸುಮಾರು 3 ಗಂಟೆ ಅಂದಾಜಿಗೆ ನೆತ್ತೆರ ಮುಗುಳಿ ದೈವ ಪ್ರಾರಂಭ ಆಪುಂಡು ದೈವದ ನೇಮ ಪ್ರಾರಂಭ ಆಪುಂಡು ಅಂಚ ನನ್ನ ದುಂಬುಗೂ ಆ ದೈವದ ನೆನ್ನು ಪೂರ ಲೆಕ್ಲೆಗ್ ವೀಕ್ಷಣೆ ಮಲ್ಪಡು.
ಹೆಬ್ಬಾರಿಗೆ ಜನ ಗೊತ್ತು ಒಳ್ಳೆ ಬತ್ತಾಜಿ ಹೆಸರು ಸ್ವಲ್ಪ ಗ್ರಾಮ ಬತ್ತಾಜಿ ಜನ ಸ್ವಲ್ಪ ಪೂರ್ವಗಣ ಅಪರಗಣ ಪೂರ್ವಗಣ ಅರ್ಬುಜಿ ಪೂರ್ವತ್ತಾಜಿ ಪೂರ್ವದ ಗಟ್ಟ ಸೀಮೆತ ಗಟ್ಟು ಸೀಮೆತ ಮರದ ಪರಬುಜಿ ಮಾಂಗಡದ ಗಟ್ಟೆ ಮಾಂಗಡ ಮರದ ಪರಬುಜಿ ಗ್ರಾಮದ ಗಟ್ಟೆ ಗ್ರಾಮದ ಮರದ ಪರಬುಜಿ ಅಂಚನೆ ನಂತರ ತಾವುಡು ಮೂರು ಬಾರಿ ಹಿರಿಯ ಕರ್ತವ್ಯ ಮಂತ್ ಕಟ್ಟ ಪರಬುಜಿ ಹಿರಿಯ ಬಾರಿ ಸಂಸಾರ ಬರ್ತಾರೆ ಅನಾಥ ಪರಬುಜಿ ದೇವರ ಪರಣ ದೈವತ ಚಿತ್ತೋಡು ಕರ್ತಲ ಪರಣ ಕಾವಂತರ ಚಿತ್ತೋಡು ಸಂಸಾರದ ಮಕ್ಕಳೇ ಗ್ರಾಮಸ್ಥರು ಬಾಡು ಮೂರ್ತಗಳಿಗೆ ದೈವ
ನೆತ್ತರ್ ಮುಗುಳಿ ಚಿತ್ತಲಿಪಾದ ಬಲ ಮಿತ್ತು ಸುಡ್ಪಿ ಸೂರ್ಯನಾರಾಯಣ ದೇವರೇ ವಂದನೆ ಬಲ್ತದು ತಿರ್ತು ಭೂಮಿ ತಾಯಿನ ಆಧಾರನು ಬತ್ತೊಂದು ಬಂಗೇರ ಸೀಮೆ ಪದಿನಾಜಿ ಮಗನನು ಕಾತೊಂದು ಬತ್ತು ನನ್ನ ಚಿತ್ನ ಒರ್ತಿ ಅಪ್ಪೆ ಕೊಲ್ಲಿದ ದುರ್ಗಾದೇವಿಲ ಕೊಕ್ಕಡ ಆಜಿ ಮಗನಡು ಬೇರೆ ಒಂದು ಬತ್ತನ ಒರಿ ವೈದ್ಯನಾಥ ವಿಷ್ಣುಮೂರ್ತಿ ದೇವರನ್ನ ಧರ್ಮೋನ ಎಂಕ್ಲು ಮಾತ ತುಂಬುದು ಇದು ಈ ನೆಕ್ಕರ್ಲದ ತಾವುಡು ಎಂಕ್ಲು ಕಾವುಡು ಮೇರೆ ಒಂದು ಬತ್ತನ ಕಾವುದಪ್ಪೆ ಆ ದುರ್ಗಾ ಪರಮೇಶ್ವರಿನ ಚಿತ್ತಲ ಸೌತಡ್ಕ ಮಹಾಗಣಪತಿ ದೇವರನ್ನ ಧರ್ಮೋನು ಬತ್ತೊಂದು ನೆಕ್ಕಾರ್ಲದ ಮಣ್ಣನೇ ಮಾಣಿಕ್ಯದ ಬರಲಾದು ತುಂಬುದನ ಅಷ್ಟಕುಲ ನಾಗಬೀರ್ಮೇರಿ ಈ ಮಣ್ಣಡು ಬೇರೆ ಒಂದು ಬತ್ತನ ನಿಕ್ಲೆನ ಪರಿವಾರ ದೈವಲ್ಲ ಆ ಧರ್ಮೋನು ಮಾತ ಎಂಕ್ಲು ತುಂಬುದು ಇದು ವರ್ಷ ಭದ್ರಾಡು ತಿಂಗಳು ಆಂತರ್ಯುಡಿಪ್ಪುನ ನಿಕ್ಲೆನಿ ದಿನ ಒಂಜದ ಮಟ್ಟಗಾಂಡಲ ಎಂಕ್ಲು ಬಳ್ಪುಡು ಮಾಡುಡು ದೈವದ ಪೊರ್ಲುನ ಎಂಕ್ಲು ತೋಡು ಎಂಕ್ಲೆನ ಭಕ್ತಿನ ದೈವ ತೋಡು ಪಂಪಿನ ಮಾಮಲ್ಲ ಉದ್ದೇಶಡು ಕೋಡೆದ ದಿನಮಾನಗು ಅಸ್ತಮದ ಪೊರ್ತು ಉತ್ತಮದ ಗಳಿಗೆಡು ಇಕ್ಲೆನ ಬಾಲ್ಭಂಡಾರನ್ ಜಪುಡಾದು ಹಾಡ್ಬಾಯ ನಂಚಿತ್ನ ಮೂಡಾಯಿ ಬಡ್ಡಾಯಿ ಕೊಡಿನಾಡಿಗೆ ಅರ್ಪುಡಾದು ಮೂಜಿ ಚಕ್ಕಳ ಔಷಧ ಎಣ್ಣೆ ಕೊಡ್ತು ಮಡಿದಲ್ಲಿ ಅದುತ್ತಾದು ಪ್ರಥಮದ ಸೇವೆನೆ ಬಂಗಾಡಿ ದೈವಗು ಕೊರ್ತಿ ಲೆಕ್ಕ ಇರುವಾರಡು ಆ ಅಪ್ಪೆ ಜುಮಾರಿಗ್ಲ ಮುತ್ತಾರೊಡು ಒರಿಕುಂಡಲ ಚಾಮುಂಡಿನ ಬೊಲ್ಪುಡಬಾರ್ದು ಬೊಲ್ಪುಡ ಭಗವಾನ್ ಬಾಲಭಾಸ್ಕರ ಉದಿತ್ತು ಬರ್ಪುನ ಬರ್ತುಡು ಎಂಕ್ಲನ ಕೊಕ್ಕಡ ಮಾಗಡ ನಾಡತ್ತು ಕಟ್ಟುದು ಮಾಗಡಡಿ ಗ್ರಾಮ ದೈವ ಅನ್ನು ಮಾಡ್ಬೋದು ವತ್ತನ ವರ್ಷ ಅಪ್ಪೆ ಪಿಲ್ಚಾವುಂಡಿನ ಎಂಕ್ಲು ಮಾತ ಅಳ್ಳ ನುಡಿನ ಕೇಂದು ಮಧ್ಯಾಹ್ನದ ಉರಿ ಉಡ್ತಾಲದ ಬೊಟ್ಟುಡು ಒರಿ ನೆತ್ತರ್ ಮುಗುಳಿನಿ ಎಂಕ್ಲು ತುಂಬುಡು ವಾಡ್ನಲ್ಪ ದಾಲಾದರಿ ಅಂದಿನ ಎಂಕ್ಲು ಸರ್ವಲ್ಲಾತರಿಸಿದ ದೈವಾಗಿನ ಬೊಲ್ಪುಡು ವಾಡ್ನಲ್ಪ ಕೈ ತಪ್ಪು ಬಾಯಿ ತಪ್ಪು ನಡೆ ತಪ್ಪು ನುಡಿ ತಪ್ಪು ಸಹಸ್ರ ಬತ್ತಿಪ್ಪು ಅಂಚಿತ್ತಿನ ತಪ್ಪುನ ಮಾತು ಬಿಡವತ್ತಲ್ಲ ದೈವನೇ ಒಪ್ಪ ಕೈಕೊಳ್ಳ 12 ಬರದೆ ಬತ್ತದಲ್ಲ ಕೊರ್ಪುನ ಬೇರವಾರಡು ಸರಿಕೆ ಬಲ್ತಲ್ಲ ಕೋಡವರೆ ಮುಟ್ಟ ಈ ಮಂಡಲ್ಲ ನಮ್ಮ ನಕ್ಲನು ಮಂದೆಲ್ಲ ಕಾತೊಂದು ಬತ್ತದ ದೈವ ನನದು ಮುಗ್ಲ ನಡತ್ತಿಗಾರ ಡಂಕಂದಿ ಲೆಕ್ಕ ಬೀಸಿಕೈ ಪೊಳಿ ಅಂದಿ ಲೆಕ್ಕ ತಾರ್ನಲ್ಪ ತಾಂಗಾದಿ ಬೂರ್ನಲ್ಪ ರಕ್ಕಾದಿ ಜೀವೋಗು ಪಟ್ಟಾದಿ ಆಯುಷ್ಯೋಗು ರೆಕ್ಕಾದಿ ಪೆತ್ತದ ಬೆರಿಯ ಬಾಲಗಂಜಿ ಬರ್ಪಿ ಲೆಕ್ಕ ಸೂಜಿದ ಬೆರಿಯ ನೂಲು ಬರ್ಪಿ ಲೆಕ್ಕ ನಮ್ಮ ನಕ್ಲೆ ಬೆರಿಯ ಆಷಾಢಿದ ಇವ ಅದುತ್ತದು ಅಕ್ಲದ ರಕ್ಷಣೆ ಮಾಲ್ತು ಕೊಡ್ಲ ಬರ್ಪಿ ಮಾರಿಗೆ ಕಂಚಿದ ಕೋಟೆ ಆದಿ ಕರ್ಬದ ಬೇಲಿ ಆದುತ್ತದು ಗೆಂಡದ ಬರ್ಸ ಬತ್ತಂಡಲ್ಲ ಅಲವುದ ಕೊಡೆ ಬತ್ತದು ಈ ಮಣ್ಣೆಲ್ಲ ಎಲ್ಲ ಕಾತೋದು ಬತ್ತದ ದೈವಾಗಿನ ಇನಿಕೋಡದ ಕಟ್ಟತ್ತಿ ಇನಿಕೋಡದ ಮದಿಪತ್ತಿ ಒಡೇರು ರುಂಡೊಂದೆತ್ತದಿ ಒರೇರು ಗುಂಡಿಗೆ ಬಾರ್ದು 7 ಗಂಟೆ 10 ಬಂಗಾರನಿ ಎಲಿ ಬಂಜರ ಮಾಟಿಗೆ ಬಾರ್ದು ಉರಿ ಉಡ್ತಾನದ ಬರ್ತುಡು ಉರಿ ಉತ್ತ ಸೇವನೆ ಕೈಕೊಂಡು ಮಾತ್ರ ಒರಿ ನೆತ್ತರು ಮುಗುಳಿ ದೈವ ಆಕಾಶ ಮುಟ್ಲ ಭೂಮಿ ನಾವಲ್ಲ ಭೂಮಿ ಮುಟ್ಲ ಶತಮಾತಾಳ ಮುಟ್ಲ ನಿಕ್ಲ ಕೊಡಿನಾರ್ದ ಐವರ್ಪ ಅಲ್ಲ ಕೊಡಿನಾರ್ದ ತಪ್ಪುನಾಗ ದೀಪಾಯನ ಸುತ್ತಾಡಿ ಏರಾಯಿನ ಬಲಿಟ್ಟಿ ಉಂತಾಯಿನ ಮಾನ್ಯನ ಮಿತ್ತಿ ಅರೆಗಳಿಗೆ ಜೋಗ ಬರ್ಪಾದಿ ನೆಕ್ಕಾರ್ಲದ ತಾವುಡು ಒರಿ ದೈವ ನೆತ್ತರ
ಕಾಲದಿಂದ ವರ್ಷದ ಕಾಲದಿಂದ ಕಟ್ಲೆ ಸೇವೆ 3 ದಿನ ಕೂಡ ಮೈತ್ರಿ ಮಾಡ್ತಾ ಸೇವೆ ಹೆಚ್ಚು ಕಮ್ಮಿ ದಪ್ಪ ಕಪ್ಪು ಗುಳ್ಳೆ ಕಪ್ಪು ಕೈಗೆ ಅಂಡರಿಗೆ ಬೇರೆ ಸಕಲ ವಿಷಯವನ್ನು ಅಮ್ಮನ ಓದ್ಕಲ್ಲೇ ಸತ್ಯ ಸಕಲ ಸ್ವಾಮಿ ದೈವ ನೆತ್ತರ ಮುಗುಳಿ ಚಿತ್ತಲಿಪಾವಡು ಬಡಕ್ಕಾಯ ರಾಜ್ಯದ ಹುಟ್ಟು ಟೆಂಕಾಯ ರಾಜ್ಯದ ಕಟ್ಟಿದ ಪ್ರಕಾರ ಕಟ್ಟಿ ಮಾನ್ಯಗ ಮಾಯದ ಗಾಳಿ ಬೀಜಾದು ಮುಕ್ಕಾಲು ಮೂಜಿಗಳಿಗೆ ಆವೇಶನ ಬರ್ಪಡಾದು ఆయన బయట అమృత వాక్యం ಕೆಂಪಾವುಡಿಗೆ ಪಂಪದಂಚಿನ ಆರ್ಯ ಸಿದ್ಧಾಂತನು ಈ ಒಂದು ಈತ ಮಟ್ಟಿಗೆ ಗ್ರಾಮಗಮಲ್ಲೇ ಗ್ರಾಮದೇವರು ಸೀಮೆಗಮಲ್ಲೇ ಸೀಮೆದೇವರು ಮಾಗಡಿಗಮಲ್ಲೇ ಮಾಗಡ್ತದೇವರು ಎಂಕಿನ ಸೀಮೆನ ಕಾತಂದು ಬತ್ತದಂಚಿನ ಕೊಲ್ಲಿದಪ್ಪೆ ದುರ್ಗಾದೇವಿನ ಆಧಾರವಾದ ಬತ್ತೊಂದು ಮಾಗಡಿನ ಕಾತಂದು ಬತ್ತದಂಚಿನ ವೈದ್ಯನಾಥೇಶ್ವರ ವಿಷ್ಣುಮೂರ್ತಿ ದೇವರನ್ನು ಸ್ಮರಣೆ ಮಾಡ್ತಂದು ಗ್ರಾಮಡು ಮಲ್ಲೆ ಆ ತ್ರಿಗುಣಾತ್ಮಕ ಶ್ರೀ ದುರ್ಗಾ ಪರಮೇಶ್ವರ ದೇವರನ್ನ ಆಧಾರವಾದ ಬತ್ತೊಂದು ಪರಶುರಾಮ ಸೃಷ್ಟಿಡು ಪರಶುರಾಮ ದೇವರನ್ನು ದುಂಬತ್ತದಿಗೊಂದು ಎನ್ನೋಪದೇಶ ಸ್ಥಾನದಿಪ್ಪನಂಚಿನ ದೇಸಿನ ಮಗನ ಹೆಬ್ಬಾರ್ಕದ ಗೊತ್ತು ಅಂಚನೆ ಆ ನೆಕ್ಕರ್ಲದ ಅದೇಕ್ದು ಉಳಾಯ್ದ ಸೂತ್ರೊಡೆಪ್ಪನಂಚಿನ ಅಕ್ಲೆನ ಕುಲದೇವರು ವಿದಾಯಿತ ಸೂತ್ರೊಡೆಪ್ಪನಂಚಿನ ಅಷ್ಟಕುಲನಾಗ ಸಂತದಿನ ಹರಿನ ತಗ್ಗ ಒಂದು ತಂತ್ರ ನಕ್ಲು ಅಸ್ತ್ರನೇರು ಹೆಬ್ಬರಗಟ್ಟಲು ಬಾಳಿ ಹೆಬ್ಬರ ನಕ್ಲು ಗುತ್ತು ಬಾರಿಕೆ ಜನನ ದೈವಂತ ಮಾಡಿಲು ದೈವಂತ ಜಾಕದಕ್ಲು ಮುದ್ರಂತಕ್ಲು ಹೊಲಯಂತಕ್ಲು ಸರ್ವೆಲ್ಲ ಸೇರಿಸಿದೆ ಈ ವರಮಂಡಾರದ ಎದುರು ಈ ಉರುರ್ದಾಡದ ಹೊತ್ತು ಉಂಟುದಂಚಿನ ಎಂಕ್ಲನ ಗ್ರಾಮದ ಅಧಿಕಾರವನ್ನು ಹೊರಗೊಂಡು ಬರ್ತದಂಚಿನ ಆ ನೆತ್ತೆರ ಮುಗುಳಿ ದೈವಡ ರಾಜ್ಯ ಸರ್ವೆ ಇರ್ತದೆ ಗ್ರಾಮ ಸರ್ವೆ ಇರ್ತದೆ ಮಾಡ್ತದಂಚಿನ ಪ್ರಾರ್ಥನೆ ಕ್ರಿಯಾಕ್ಲು ಮಾಡ್ತಿದ್ದ ಕಟ್ಟು ಬಲ್ಲಾಕ್ಲು ಮಾಡ್ತಿದ್ದ ನ್ಯಾಯ ವರ್ಷಾದಿಬೋದು ಕಾಲಾದಿವತ್ತುಂಡು ಕಾಲಾದಿಬೋದು ವರ್ಷಾದಿವತ್ತುಂಡು ವರ್ಷೊತ್ತಾನ ಕಾಲ ಕರಿಂಡಿಗೆ ವರ್ಷೊತ್ತಾನ ಕಾಲಾದಿನ ಮೆಚ್ಚಿಡು ಇನಿತ್ತ ದಿನೊಟ್ಟು ಏ ನಿಕ್ಕರ್ಲದ ಅದೇ ಕಡೆ ಎಂಕ್ಲು ಗ್ರಾಮಸ್ಥರು ನಮ್ಮೊಂದು ಬರ್ತದಂಚಿನ ಆ ನೆತ್ತೆರ ಮುಗುಳಿನ ಬಳ್ಪುಗು ಪಾಡೋದು ಆ ಬಳ್ಪುನ ಎಂಕ್ಲೆಗೆ ತೋಡು ಎಂಕ್ಲಿನ ಶ್ರದ್ಧಾ ಭಕ್ತಿಗಳನ್ನು ಆ ದೈವಗೂ ತೋಚ್ಪಾವಡು ಪಂಪದಂಚಿನ ಆ ಮಾಮಲ್ಲ ಉದ್ದೇಶರಿಗೊಂದು ಇನಿತ್ತ ದಿನಟ್ಟು ಕೊರಿಂಚಿ ನೇಮೋಡು ಹೆಚ್ಚು ಕಮ್ಮಿ ತಪ್ಪು ತಾಂಗ್ ಏರಮೀರ ತೆರವು ಮರವು ಅಡ್ಡ ದೃಷ್ಟಿ ಓರೆ ಕಣ್ಣು ಇತ್ತಿಂದ ತಪ್ಪುನು ತಪ್ಪಾದು ಒಪ್ಪುನು ಒದಗಾದು ವಿಷಗಳಿಗೆ ಇತ್ತಿಂದ ಅಮೃತಗಳಿಗೆ ಮರ್ತದ್ದು ವಿಷನು ಮಿತ್ರರಾಪಿಂಜಿ ಗರುಡ ನಗ ಬಾಯಿಗೆ ಪಟ್ಟು ಕೊದ್ದು ಅಮೃತನು ಜನಮಂದೆಗು ಮಣ್ಣುಗು ಪಟ್ಟಾದು ಕೊರಡು ಪಂಪದಂಚಿನ ಪ್ರಾರ್ಥನೆ ಅಂತರಿಕ್ಷ ಡಿಪ್ಪನವಾಯೆ ಅಂತರಿಕ್ಷನು ಬುಡ್ಲ ಭೂಮಿಡಾಲ ಭೂಮಿನ ಬುಡ್ಲ ಗುಡಿಟ್ಟಾಲ ಗುಡಿನ್ ಬುಡ್ಲ ನಡೆಟ್ಟಾಲ ನಡೆನ್ ಬುಡ್ಲ ಹೊತ್ತಾಯ್ ನಂದಾಲೋಟಾಲ ಹೊತ್ತಾಯ್ ನಂದಾಲೊಂದು ಬುಡ್ಲ ಆಯುಧೋಡಾಲ ಆಯುಧೊಂದು ಬುಡ್ಲ ಎನ್ನ ಭಾರಡಾಲ ಎನ್ನ ಭಾರಿನ ಬಿಡುವುದು ಪಂಡಿತ್ ಪಾರಿ ಲೆಪ್ಪಿ ಬೀರಿ ಪಾಡಿ ಬಲಿಟ್ಟು ರಾಜ್ಯಾಂಗಣದ